Namaskara, mathergla. Welcome back to my channel. Piro onji pusata ina video and you're watching me in the same dress that I done pannada kaande onji video mantadu. Comment section the pura discussion mugitadu. Yadke indina question ge answer pura pandadu. A video mantadu mugitadu edit mantadu bega paarde itte madhyana mangi vara madhyana onjareku correct adu onjareku yanu piro onji pusata ina video nu start mantade. Actually correct word atta palle pusata ina video atu kali posa video na niku comment section le panle ನೆನಪುದಿಲ್ಲ ಪನ್ಲೆ ಬೊಕ್ಕ ದಾದ ಪಂಡ ಇನಿ ಕುಕಿಂಗ್ ದಾದ ಉಂಡು ಪಂಡ ಸ್ಪೆಷಲ್ ದಾಲ ಇಜ್ಜಿ ಜಸ್ಟ್ ಒಂಜಿ ದಾಲ್ ಮಂತುದೆ ಆತೆ ಕುಕ್ಕರ್ ಪೂರ ಬೋಡಿತ್ತಿನ ಸಾಮಗ್ರಿ ಪೂರ ಪಾಡ್ದು ಪುಸ್ ವಿಸಿಲ್ ಬರ್ಪದ ಅಡಿಗೆ ಮುಗಿತು ಬಿಡುತ್ತೆ ಕೋಡೆ ಡ್ರಮ್ ಸ್ಟಿಕ್ ಕರೆದಿದ್ದೇನೆ ನನ್ನ ಹಸ್ಬೆಂಡ್ ಸೊ ಐಕೆ ಶೋಕಡೆ ಮಸಾಲ ಪೂರ ಪಾಡ್ದು ಅವೆ ಕೈತದು ಮಧ್ಯಾಹ್ನ ತಿಂತ ರಾತ್ರಿ ತಿಂತ ಇನಿ ಅಂತೂ ದಾಲ ತಿಂತಿನ ಫೀಲಿಂಗ್ ಏಜಿ ಕೋಡೆ ಒಂಜಿ ತರ ಪೊಲೆ ಗಾಡಿದ ಪೊಲೆ ಕೋಡೆ ಒಂಚಿ ತರ ಸ್ಯಾಟಿಸ್ಫ್ಯಾಕ್ಷನ್ ತಿಕ್ಕದ ಮಂಜಿಗೆ ಸೊ ಇನಿ ಅಂತೂ ದಾಲ ಫೀಲಿಂಗ್ ಇಜ್ಜಿ ಜಸ್ಟ್ ದಾಲ ಒಂಚಿ ಮತ್ತದ ಐತೆ ಮಗನ ಮಾತ್ರ ಒಂಚಿ ಡೈಲಾಗ್ ಉಂಡು ದಾದ ಪಂಡ ಅಮ್ಮ ಸೈಡ್ ದಾಲ ಇಜ್ಜ ಅಂದ್ ಕೇನಾರೆ ಉಂಡು ಎಂಕು ದುಮ್ಮ ಅಮ್ಮನ್ ಕೇಳೋದಿತ್ತ ಅಮ್ಮ ನೆಂಚ್ಕೊಳ್ಳರೆ ದಾಲ ಇಜ್ಜ ಅಂದ್ ಕನ್ನಡಕ್ಕೆ ಏನ್ ಬರುತ್ತೆ ನೆಂಚ್ಕೊಳ್ಳೋಕೇನು ಇಲ್ವಾ ಅಂದ್ ಅಂಚ ಎಂಕುಲು ಅಮ್ಮ ನೆಂಚ್ಕೊಳ್ಳರೆ ದಾಲ ಇಜ್ಜ ಅಂದ್ ಕೇನೋದಿತ್ತ ನೆರೊಂದಿತ್ತೇರೋ ಕಲ ದಿನಾಲ ನೆಂಚ್ಕೊಳ್ಳರೆ ಓದ್ಕನ ಪುಣ್ಯಾನ ದಾದಕನ ಪುಣ್ಯಾನ ದಾದ ಮಲ್ ಪುಣ್ಯಾನ ಪಂಡ ಎಂಚಿನ ದಿನಾಲ ತೇಸು ಅಂಚ ಕೆಲವರು ಹಾಕ್ರೆ ಲೇಸಿ ಆಗ್ಬಿಡುತ್ತೆ ಇತ್ತೆ ಎಂಕು ಗೊತ್ತಾವ್ ನೋಡಿ ದಿನ ಏನ ಮಗೆ ಕೇನಾಗ ನೆಂಚ್ಕೊಳ್ಳರೆ ಓ ಮೈ ಗಾಡ್ ಸೈಡ್ಗೆ ಕೇನಾಗ ದಿನ ಎಂಚಿನ ಮಲ್ಪುನು ಬೋರ್ಲ ಹಾಪುನು ಕೆಲವರು ಕುಕಿಂಗ್ ಮನ್ಪರೆ ಯಾರಂತೂ ಸಿಕ್ಕಾಪಡೆ ಲೇಸಿ ಕುಕಿಂಗ್ ಮನ್ಪರೆ ಸೊ ಅಂಚ ಇಲ್ಲಿ ಖಾಲಿ ದಾಲ್ ಉಂಡು ಅಂಡ್ ದಟ್ಸ್ ಮೋರ್ ದೆನ್ ಎನಫ್ ಅಂತ ಎಂಕು ಫೀಲಿಂಗ್ ಉಂಡು ಬೊಕ ಗೊತ್ತುಜಿ ಕೆಲವರ ಒಂತೆ ಮಸಾಲದ ಲೆಕ್ಕ ಮಲ್ತು ದೀತಿನ ಉಂಡು ಇನ್ ಕೇಸ್ ಅದಾಗಲ್ಲ ಹಠ ಬಂತಂದ ಐ ಕೊಂಚೂರು ಅವು ಮಸಾಲದ ಬಟಾಟೆ ಮಿಕ್ಸ್ ಮಾಡ್ಸೋದು ಸಿಂಗ ಎಣ್ಣೆ ಬಿಡು ಅಡಿಗೆ ಸೈಡ್ ದ ಫಿನಿಶ್ ಮಾಡ್ತೇನೆ ಸೊ ಅಂಚ ಕತೆ ಇದು ದಾಲೇಜಿ ವಿಷಯ ಎನ್ನ ಮಗನ ಎಕ್ಸಾಮ್ ಅವನುಂಡು ಇನ್ನಿತ್ತ ಬೇಲೆ ಆಕ್ಚುಲಿ ಲೇಟ್ ಆತನು ಒಂಜಿ ಗಂಟೆಗೆ ಅನುಂಟೆ ಒಂಜರೆ ದಾಯ ಆತನ ಪಂಡ ತನಿಷ್ ಇಲ್ಲಡಿತ್ತಂಡ ಕೆಲಸ ಮಂತೊಂದು ಐ ಮೀನ್ ಆಡ್ಸೊಂದು ಓಚೊಂದು ಕುಕಿಂಗ್ ಮಂತೊಂದು ಪೂರ ಸೆಟ್ ಮಂತೊಂದು ಆಯ್ತ ನಡುಟೆ ನಮಗೆ ಚೂಚು ಓದೋದು ಕನಪೆ ಸೊ ಆ ಕ್ವೆಶನ್ಸ್ ಅವು ಒಂದು ಪೂರ ಕೇನಾಗ ಒಂಚೂರು ಲೇಟ್ ಆಗ ಕೋಡೆ ಕಂಪ್ಲೀಟ್ ಅದ್ಯಾನು ಆಗ ಫಿನಿಶ್ ಮನ್ಪರೆ ಆಯ್ಜಿ ದಾಯಗನ್ ಪನ್ನನ ಒಂಜಿ ಲೆಸನ್ ಒಂತೆ ಗ್ರಾಮರ್ ಪಾಟ್ಲ ಇಂಗ್ಲಿಷ್ ದ ಒರಿಡ್ ಎಂಕೆ ಸ್ಟ್ರೆಸ್ ಆಣ ಎಂಕೆ ಮಸ್ತ್ ಒಂಜಿ ತರ ಬಾ ಸಾಕಾಣ ಅಂದಾಣ ಎಂಕ್ಲ ಮೂಡ್ ಬೋಡತ್ತೆ ಕಲ್ಪಾರೆಗೋಸ್ಕರ ಸೊ ಅಂಚಾದ ಅವನ ಅಡಿಗೆ ಬುಡಿಯೇ ಇನಿ ಕಾಣೆ ಕುಂದು ಪೂರ ಕಂಪ್ಲೀಟ್ ಮಂತೆ ಸೊ ಇತ್ತೆ ಬಯರ್ ಬೊಕ್ಕ ಫ್ರೀ ಕುಲ್ಲುಗ ಎನ್ನದೆ ಅನ್ನದ ಆಯ್ಪಂಡ ಬೇಗ ಮುಗಿತದು ಮಧ್ಯಾಹ್ನ ಹಿಡಿದು ಒನ ಸಾಯಿ ಕುಲ್ಲ ರಪ್ಪ ಕುಲ್ಲದು ರಿವಿಷನ್ ಮನ್ಪಾದು ಬಯರ್ದು ಬೊಕ್ಕ ಒಂಚೂರು ಫ್ರೀ ಕುಲ್ಲುಗ ಎನ್ನದೆ ಕೆಲವರು ಅಪ್ಪುಚಾಯ್ನ ಬೈಯಾಡ್ನೆಲ್ಲ ಮುಗಿಜಿ ಕೆಲವರು ಉದಾಸೀನ ಮಂತೆ ಸ್ಲೋಲಿ ಓದುವೆ ಇಂಟ್ರೆಸ್ಟ್ ಕೊಂಡ್ರೆ ರಪ್ಪ ಹಾಪುನಾಯ್ನ ಬಟ್ ರಿವಿಷನ್ ಅದ ಬೇಗ ಹಾಪುಣ ಅಂತ ಎನ್ನದೆ ಸ್ವಲ್ಪ ಹೇಳ್ಬೇಕು ಫ್ರೀ ಕುಲ್ಲುಗ ಎನ್ನದೆ ಹಾಪುನ ಇಚ್ಚು ಗೊತ್ತಿಚ್ಚಿ ಸೊ ಅಂಚ ಇತ್ತೆ ಯಾನ ನಮಗೆಲ್ಲ ಕುಲ್ಲದು ಒಂಚೂರು ಶೋ ಕೂಡ ಉಂಡದು ಬೇಗ ಪೂರ ಮುಗಿತಿದೆ ಬಯರ್ದು ಬೊಕ್ಕ ಒಂಜಿ ಮೂವಿ ಈಚಿನ ಬಿಗ್ ಬಾಸ್ ಈಚಿನ ಬೇಕಿದ್ದ ಸೀರಿಯಲ್ ಬಿಗ್ ಬಾಸ್ ಅನ್ಸುತ್ತೆ ಓದೇ ತುಕ್ಕ ಎನ್ನದೆ ಬೇಗ ಮುಗಿಯಲು ದೇವರೇ ಕಾಪಾಡು ಇನ್ನ ಒಂಜಿ ಲೈಫು ಮೈ ಲೈಫ್ ಸಕ್ಸ್ ಅಥವಾ ಏನ್ ಮಾರೆಯ ಶಾಲೆನು ಫೈಂಡ್ ಔಟ್ ಮಂತೀನಿ ಮಾತೆರೆಗ್ಲ ನೀ ಕೊರಿಯಾಗೆ ಎಕ್ಸಾಮ್ ಮುಗ್ಯಾಡು 10 ದಿನ ರಜಾ ಉಂಡು ದಾದ ಮನ್ಪು ಗಾಂದುಲ್ಲಾರು 10 ದಿನ keep it that no cricket ಗೊಬ್ಬರೆ ಪಾರ್ಟ್ನರ್ ಇಚ್ಚಿರಿ ಯಾನ್ ಗೊಬ್ಬಡೆ ಇರ್ನೊಟ್ಟು ಹಲೋ ಎಕ್ಸ್ಕ್ಯೂಸ್ ಮೀ ನಮ್ಮಲ ಒಂಚಿ ಕಾಲಡ್ ಬಾರಿ 4-6 ಪುರ ಹಾಕೊಂದಿತ್ತು 8 ಇಜ್ಜೆ 8 ಪುರ ಇಜ್ಜೆ ನಿನ್ನನೆ ಸ್ಪೆಷಲ್ ಕ್ರಿಕೆಟ್ ರೂಲ್ಸ್ ಅಪ್ಪಗ 8 ರನ್ಸ್ ಯಾನ್ ಬರ್ಪೆ ಗೊಬ್ಬರೆ ಕ್ರಿಕೆಟ್ ಓಕೆ ಏನ್ ಮಾತ್ರ ಬೌಲಿಂಗೇ ಮಂತೊಂದು ಪೊಡಿ ಯಾನ್ ಖಾಲಿ ಬ್ಯಾಟಿಂಗ್ ಬೊಕ ಯಾನ್ ಔಟ್ ಅವರೆಲ್ಲ ಇಜ್ಜಿ ವಿಕೆಟ್ ತಗೊಂಡಿಲ್ಲ ಇಂಕ್ ನಾಟ್ ಔಟ್ ಏಪಲ್ಲ ನಾಟ್ ಔಟ್ ಈ ಖಾಲಿ ಬೌಲಿಂಗ್ ಮನ್ಪರೆಲ್ಲ ಫೀಲ್ಡಿಂಗ್ ಮನ್ಪರೆಲ್ಲ ನಮಗ್ ಖಾಲಿ ಬ್ಯಾಟಿಂಗ್ ಮನ್ಪರೆಲ್ಲ ಒಂದು ಅಂಚನ ಮಾತ್ರ ಬರ್ಪೆ ಈಜನ ಇಜ್ಜಿ ಓಕೆ ಬ್ಯಾಟಿಂಗ್ ಅಂಚನ ಇಜ್ಜಿ ಅನ್ ಗೇಮ್ ಲಗುರಿ ಗೊಬ್ಬುಗ ನಾವ ಓಕೆ ಡನ್ ಇತ್ತೆ ಓದುಲೆ ಬೇಗ ಓದುಲೆ
ಓದುದಾಯ್ನೆ ಬೊಬ್ಬಕ ಗೊಬ್ಬುಗೆ ಇತ್ತೆ ಬೇಗ ಬೇಗ ಟೈಮ್ ಇತ್ತು ಟೈಮ್ ಉಪ್ಪುಜಿ ಓದುಲೆ ಉಪ್ಪು ಓದುಲೆ ಇತ್ತೆ aniran opposites ಕೇನ್ ವ್ಯಾನ್ ವಿಡಿಯೋ ದೆತ್ತೊಂದುಲೆ ನಮ್ಮ ಮರ್ಯಾದೆ ದೆಪ್ಪುಜಿ ಟಕ ಟಕ ಬಂದೆ opposites quiet loud loud bright dark dark upstairs downstairs down down stairs question wow quick slow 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 panda appear disappear ds appear question tula question dittina pura panare ijji nama shy bold bold gently for me firmly kind unkind even kind question delighted dismayed dismayed mayed afraid pirabala afraid courageous courageous oh my god ena mariyadi horita okay let's move for past tense but yanu off month andule andin all right time ಆತದ ಮಸ್ತ್ 7:30 ಗಂಟೆ ಆಂಡ್ ಯಾನೆ ಕಡೆ ನಿನ್ನತ್ತೆ ಮಧ್ಯಾಹ್ನ ಯಾನ್ ಎನ್ನದೇ ಬೈಯಡ್ ಬೇಗ ಒಂಚೂರು ಫ್ರೀ ಮಂತ್ ಕುಲ್ವೆ ಅಂದ್ ಆಯ್ಜಿ ಆಯಂತೆ ಸ್ಲೋ ಓದಿಯೇ ಸ್ಟಾರ್ಟಿಂಗ್ ಪೂರ ಫುಲ್ ಜೋಶ್ ಓದನ್ ಪೋಪೆ ಬೊಕ್ಕ ಬೊಕ್ಕ ಉದಾಸಿನ ಮಂತ್ವೆ ಉಪದ್ರ ಪೋಕ್ರಿ ಓದುನಾಗಲ ಆಯ್ನ ಪೋಕ್ರಿ ಉಂತುಜಿ ಸೊ ಅಂಚ ಟೈಮ್ ಆಣೆ ಅನ್ಮೀದು ಪೂರ ಆನಾಗ 7:30 ಆದೆ ಪೋನು ನನ್ನ ಆಂಡಿಲ್ ಒಂಜಿ ಬಿಗ್ ಬಾಸ್ ಒಂಜಿ ತೂಪುನ ಚಾನ್ಸ್ ಉಂಡು ಅವೇನಿತೆ ಕುಲೊಂದು ತೂಪೆ ಬೊಕ್ಕ ಅಟ್ಟಿಲ್ ಪೂರ ಉಂಡು ಅವೇ ಸ್ಪೆಷಲ್ ದಾಲ ಇಜ್ಜಿ ಎಗ್ ಆಮ್ಲೆಟ್ ಒಂಚಿ ಮನ್ಪುಗ ಅಂದು 11 ಮಂತ್ ಇದು ತಿನ್ಕ ಅಂದುಲೆ ಏನ ಆಮ್ಲೆಟ್ ಯಾನ ಇಂಚ ಮಲ್ಪುನ್ ಗೊತ್ತುಂಡೆ ನಿಕ್ಕಲ್ ಮಿನಿ ತೂಯಡ ಗ್ರ ನಿಕ್ಕಲ್ ತರೆ ತಿರ್ಗು ಎಂಚ ಅನ್ಪನ್ನಂಡ ಎಗ್ ಯಾನ್ ಹಾಕದು ಡೈರೆಕ್ಟ್ ಪ್ಯಾನ್ಗೆ ಹಾಕದು ಎಣ್ಣೆ ಪಾಡ್ದು ಐಕ್ ಉಪ್ಪುಲ ಚಿಲ್ಲಿ ಪೌಡರ್ಲ ಆತೆ ಪಾಡುನು ಬಟ್ ಚಿಲ್ಲಿ ಪೌಡರ್ ಏತು ಪಾಡುವೆ ಪೆಂಡಂಟ ನಿಗಲ್ ತರೆ ತಿರ್ಗು ಬೂರ್ವರು ರೆಡ್ ಕಲರ್ ಉಪ್ಪುನ ಆಮ್ಲೆಟ್ ಕೆತ್ತಿ ತೋಜುನು ಇಜ್ಜಿ ಖಾಲಿ ರೆಡ್ ಉಪ್ಪು ಮಿತ್ತುಡು ಮಾ ಫುಲ್ ರೆಡ್ಡೇ ತೋಜುನು ಸೊ ಆತ ಚಿಲ್ಲಿ ಪೌಡರ್ ಪಾಡ್ದು ತಿನ್ಪೆ ಆತು ಇಷ್ಟ ಆತು ಸ್ಪೈಸಿ ಲವರ್ ಯಾನು ಆತು ಸ್ಪೈಸಿ ತಿನ್ಪೆ ಯಾನು ಸೊ ದಟ್ಸ್ ಆಲ್ ಇನ್ನಿತ ವಿಡಿಯೋ ಆತೆ ನಾನು ಐತೆ ಉಂಪುನು ఒక ಜೆಪ್ಪು ಮಿತಿದಾಳ ವಿಲೇಜ್ ಇಂಕ ಆಕ್ಚುಲಿ ಒಂಜಿ ಕಾಮಿಡಿ ವಿಡಿಯೋ ಮಲ್ಪುಗ ಅಂದೆನ್ನ ಮನಸ್ಸುಡು ಒಂದು ಏಪನಾ ಬೈದನೇನ ಮಂಡೆಗ್ ಬಟ್ ಆ ವಿಡಿಯೋ ಮಲ್ಪರೆ ಇಂಕ ದಾದನ ಸಮಯನೇ ತಿಕ್ಕೊಂದಿಜ್ಜಿ ಸೊ ಇನಿ ಮಲ್ಪುಗ ಅಂದು ಉಳ್ಳೆ ಆಕ್ಚುಲಿ ಬಟ್ ಐ ಡೋಂಟ್ ನೋ ವೆದರ್ ಐ ವಿಲ್ ಡೂ ಇಟ್ ಆರ್ ನಾಟ್ ಬಿಕಾಸ್ ಇಟ್ ಇಸ್ ಸತ್ಯಗ ಆತು ಮೂಡಿಜ್ಜಿ ಬಟ್ ಆಂಡಲ ನಿಕಲೆ ಎನ್ನನಗ ಹಿಂಗ್ ಮಲ್ಪುಗ ಅಂತ ಫೀಲ್ ಆಪುಂಡು ದಟ್ ಪಂಡ ನಿಕಲಿಗ್ ದಾದನ ವಿಡಿಯೋಸ್ ಪಾಡೊಂದು ಎಪ್ಪುಡು ಇಂಕಿಜ್ಜಿ ಹೆಂಗ್ ಸಮಾಧಾನನೇ ಇಜ್ಜಿ ಡೈಲಿ ವ್ಲಾಗ್ಸ್ ಮನ್ಪರೆಲ್ಲ ಇಷ್ಟ ಉಂಡು ಪೂರವೇ ಇಷ್ಟ ಉಂಡು ಡೈಲಿ ವಿಡಿಯೋಸ್ ಪಾಡೋರು ಹಿಂಗೆ ಖಂಡಿತವಾದಲ್ಲ ಇಷ್ಟ ಉಂಡು ಬಟ್ ಸಮಯದ ಅಭಾವ ಅಂಡ್ ಉದಾಸೀನದ ಅಭಾವ ಎನರ್ಜಿದ ಅಭಾವ ಆಕ್ಚುಲಿ ಅಂಚಪ್ಪ ನೋಡು ಈತು ಪೂರ ಒಪ್ಪುನಾಗ ನಿಕಲಿ ಡೈಲಿ ವಿಡಿಯೋಸ್ ತಿಕ್ಕೊಂದಿಜ್ಜಿ ಆತೆ ಬೊಕ್ಕ ನಿಕಲ್ನ ಸೈಡ್ ಹಿಡಿದು ಮೋಟಿವೇಶನ್ ತಿಕ್ಕೊಂದಿಜ್ಜಿ ಇಂಕ ಆತೆ ಬೊಕ್ಕ ಅದೇ ಸೊ ದಟ್ಸ್ ಆಲ್ ಆಯ್ನದು ಬೇಗ ಪಿರ ನಿಕಲಿ ತಿಕ್ಕುವೆ ಬೊಕ್ಕುಜಿ ಪ್ರಸಿದ್ಧ ಆಯ್ನ ನೀ ವಿಡಿಯೋ ಮಾತಿಲ್ಲ ಕಾತದು ಪ್ಲೇಲರ್ಸ್ ಬ್ಲಾಗ್ಸ್ ಬಾಯ್